ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಮಾತೆರೆಗಳು ಸೊಲ್ಮೇಲು ಸಂತೋಷ್ ಟು ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪಂಚಿತಿನ ಒಂದು ನಾಟಕ ಬಲೆ ಬುಲಿ ಪಲೆ ಎಸಲ್ ರಡ್ಡೆತ್ತ ಈ ಸಂಚಿಕೆಗಳ ಮಾತೆರೆಲ್ಲ ಮೋಕೆ ಹಿಡಿದುಕೊಂಡು ಒಂಜಿ ಲೇಸಿ ಇದು ಪೊರ್ಲುಡು ಬರುಡುಂದಂಡ ಅವಲ ತುಳುನಾಡದ ಗಡಿಪುಡ ಕಡತದ ಬಾನ ಕೊಡಿಟ್ಟು ರಾಬೊಂದು ಕಡಲಾಯರದ ಬೆತೆ ಬೇತೆ ದೇಶಲುಡಿ ಒಂಜಿ ಲೇಸು ಮೂಡ್ದು ಬರುಡುಂದಂಡ ನೆಕ್ ಸಹಕಾರ ಕೊರ್ಪಿನಂಚಿನ ಮಮಲ್ಲ ದಾನಿನ ಕಲ್ನ ಅಂಚನೆ ನಮ್ಮ ಪ್ರಾಯೋಜಕರ ಪುದರ್ ಖಂಡಿತವಲ್ಲ ನಮ್ಮ ಪನೋಡು ಬಲದಿಂಜಾದಿನ ಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಕ್ಯಾಲ್ಸಿಬ್ರೆಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮರ್ಗಿಲ್ದ ಸಹಕಾರ ಕೊಡ್ತಾರೆ ಅಮೃತ್ ನೋನಿ ಮೆಕಾಯ್ ನಂದಿನಿ ಭಾರ್ಗವ್ ಎಂಟರ್ಪ್ರೈಸಸ್ BA ಪ್ಲೈವುಡ್ ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಮಕ್ಕಳೇ ಮಾತೆರೆಗಳು ಸೊಲ್ಮೇಲೆ ಬನ್ನೊಂದು ಇನ್ನಿತ್ತ ಈ ಒಂಜಿ ಲೇಸನ್ನ ಸುರ್ಮಲ್ಪನಿರ್ ದುಂಬು ಪಂತ ಆವಡುಂದಾಂಡ ಐಕೊಂಜಿ ತೀರ್ಪುಗಾರನ ಪೀಠಲ ಆತೆ ಮುಖ್ಯವಾಯಿನವು ಪವಿತ್ರమైన ಆ ಒಂಜಿ ಇನೆ ಪೀಠುಡು ಓಲಗಾತೆರು ಮೂರ್ತಾತೆರು ನಮ್ಮ ತುಳುನಾಡದ ಇನೆವುಲ್ಲ ಸಾಧಕಿರ್ನಕುಲು ನಿರ್ದೇಶಕರ್ನಕುಲು ಅಂಚನೆ ಅದ್ಭುತವಾಯಿನ ರಂಗಕರ್ಮಿನಕುಲು ವಿಶೇಷವಾದ ಚಾಪರ್ಕ ಬೆನ್ನೊಂಚಿತ್ತಿನ ಕೂಟ ಕಟ್ಟಿದ ಚಿತ್ತಿನ ತೆಲಿಕೆದ ಬೊಳ್ಳಿ ಪಂಪಿನ ಬೀರ್ದಾಲಿ ಇಂದ ತೊಂದಿನ ಚಿತ್ತಿನ ತೆಲಿಕೆದ ಬರ್ಸೊನೆ ದೊರಿಪಾದಿನ ಚಿತ್ತಿನ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಫಿ ಕಟ್ಟನ ಮಟ್ಟುಗುಲೇರು ಅಂಚನೆ ಕಲಾ ಸಂಗಮನೆ ಉಣ್ಣು ಮಲ್ದಿನ ಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ರನ ಮಟ್ಟುಗುಲೇರು ರಡ್ಡು ಜನಲ್ ನಿಕಲ ಮಾತೆರ ಪರವಾದ ಅರ್ತಿ ಪಿರ್ತಿ ದಾರಣಿಗೆದ ಉಡಲಡಿ ಎದುಕೊನೊಂದು ಇತ್ತ ಕಲಕ್ ಜಪ್ಪರೆ ಉಲ್ಲೇರು ರಾಜಶ್ರೀ ಕುಡ್ಲ ಸಂಗತಿದಾದಂದು ಬಂಡ ನಮ್ಮ ಕರ್ನಾಟಕದ ಪೆರ್ಮೆದ ಸಾಹಿತಿ ಕುವೆಂಪು ವಂಜಿಕಟ್ಟೆಟ್ಟು ಬಂದ್ಪೇರು ಬಾಲ್ಯ ಪುಟ್ಟುನಗನೆ ವಿಶ್ವಮಾನವೆಗೆ ಅವು ಪುಟುದು ಮಲ್ಲಾಯನಕದಕ್ಕ ಅಲ್ಪಮಾನವ್ಯಾಪೆಗೆ ಅಲ್ಪಮಾನವಾಯನಂಚಿತ್ತಿನ ಆ ಬಾಲ್ಯನು ಕುಡ್ರ ವಿಶ್ವಮಾನವ ಮಲ್ಪನಂಚಿತ್ತಿನ ಕೆಲಸನು ವಿದ್ಯೆ ಕೊರಡಿಗೆ ಅಣ್ಣ ಇನ್ನು ವಿದ್ಯೆದ ಹೊರಟೆ ಬಾಲ್ಯನು ನಮ್ಮ ಒತ್ತಡ ಪಾಡ್ದು ಈ ವೈದ್ಯ ಅಲ್ಲ ಅಥವಾ ಇಂಜಿನಿಯರ್ ಅಲ್ಲ ಅಥವಾ ಕೊಡಂಜಿ ಬೇತನೆ ಅಲ್ಲ ಪನ್ನಂಚಿತ್ತಿನ ಒತ್ತಡ ಪಾಡ್ದು ಮನಸ್ಸನ್ನು ಲಗಡಿದೆಪ್ಪ ಬಾಲ್ಯ ಮನಸ್ಸಿಗೆ ಇಂಚಿತ್ತಿನ ದುನ್ನ ಬೂರ್ನಗ ಪುದೆ ಬೂರ್ನಗ ದಾದಾಪುಣ ಬಂದ್ಮೇಲೆ ಒಂದು ವಿಶೇಷ ಹೊರಟು ತೊಯ್ಪಾರೆ ಬರೋಂದಲ್ಲೇರು ರಾಜಶ್ರೀ ಕುಡ್ಲ ಪಪ್ಪಾ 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 ಈ ಅಲ್ಪ ಉಲ್ಲ ನಿಂಗೆ ಸುರುಕೆ ಗೊತ್ತುಂಡು ಇಡೇ ಬರ್ಪನ್ನ ಗೊತ್ತುಂಡು ಎನ್ನ ಮಗಳತ ಎನ್ನ ಮಗಳು ಯಪ್ಪ ಬನ್ ದಾದಣ್ಣ ಟಂಟಡಾಯ್ ಮುಲ್ತಲೆಗೆ ಟ್ರೋಫಿ ಆ ನೀಟ್ ಎಂಕ್ಲ ಕ್ಲಾಸ್ ಇಡೀನಿ ಕ್ವಿಜ್ ಮಾಡ್ತೀರಿ ಕ್ವಿಜ್ ಇಡಿ ಯಾನೇ ಫಸ್ಟ್ ದಾದಾ ಕ್ಲಾಸ್ ಕ್ವಿಜ್ ಈ ಫಸ್ಟಾ ಅಂದು ಪಪ್ಪಾ ವಿದ್ಯಾ ವಿದ್ಯಾ ಸ್ವೀಟ್ ಬಾಕ್ಸ್ ಉಂಕನ ದದೆ ಸ್ವೀಟ್ ಬಾಕ್ಸ್ ಉಲ್ಲ ಇಕ್ಕನ ಒಂಜಿ ನಿಮಿಷ ಮಸ್ತ್ ಜನ ಇರ್ತಾರೆ ಮಗ ಅಂದು ಪಪ್ಪಾ ಮಸ್ತ್ ಜನ ಇರ್ತೀರಿ ಮಸ್ತ್ ಇವ್ರು ಯಾನ್ ಫಸ್ಟ್ ದಾದಿ ಸ್ವೀಟ್ ದೇ ಇನ್ ಹೆಂಗ್ ಖುಷಿ ಆತನ ಈಗ ಸ್ವೀಟ್ ತಿನ್ಕಂದ ಖುಷಿ ಆತದ ದಾದಿ ನಮ್ಮ ಮಗಳು ಹಾ. ಇಡೀ ಕ್ಲಾಸ್ ಇಡೀ ಕ್ವಿಜ್ ಇಡೀ ಫಸ್ಟ್ ಬೇದಲ್ಲ ಆಲ್ ಫಸ್ಟ್ ಬೈದಿನಿ ಕ್ವಿಜ್ ಇಡು ಈರ್ದಾಲ ಒಲಿಂಪಿಕ್ಸ್ ಮೆಡಲ್ ಕಂದಿಲ್ಲ ಕಮಲ್ ಪೋರು ದಾದೆ ಅತ್ ಯಾನ್ ಈತ್ ಲಕ್ಷ ಗಟ್ಟಲೆ ಖರ್ಚು ಮಾಡ್ತದ ಅಲ್ಲೇನು ಕಾಲೇಜ್ ಕಡಪಾಯ್ನಿ ಒಲಿಂಪಿಕ್ಸ್ ಇಡ್ ಬಲಿಪೇರ್ನ ಆವಾವ್ ಇರ್ನ ಮಗಲ್ ನೀರು ಓಲ್ ಬುಡ್ದುಕೊಳ್ಪಾರ ಪಲ್ಲೆ ಇಂದೇ ದೆತ್ತೋನ್ಲೆ ಸ್ವೀಟ್ ಅತ್ಯ ಆ ಸ್ವೀಟ್ ನಂಗೆ ಮಾತ್ರ ಅತ್ಯ ಬೊಕ್ಕ ಇಡೀ ಊರಿಗೆ ಸ್ವೀಟ್ ಪಟ್ಟೋಡು ದಾದಿ ಈ ತೆಲ್ಯ ವಿಷಯಕ್ಕೆ ಇಡೀ ಊರಿಗೆ ಸ್ವೀಟ್ ಪಟ್ವಾರ ಇದು ದಾದಾ ಈ ತೆಲ್ಯ ವಿಷಯ ಆತ ಎಲ್ಲಿಯ ವಿಷಯ ಇಂದಿತ್ತೆ ಎನ್ನ ಮಗಳ ಕ್ವಿಜ್ ಇಡ್ ಫಸ್ಟ್ ಬೈತನ ಎಲ್ಲಿಯ ವಿಷಯನ ಇಂದ ಎನ್ನ ಮಗಳನ ವಿಷಯ ಏತ್ ಎಲ್ಲಿಯ ವಿಷಯ ಅಂಡಲ್ಲ ಎಂಕವ್ ಮಲ್ಲಾನಿ ಎನ್ನ ಮಗಳಿನ ಎಡ್ಡೆ ಕಲ್ಪೋಡು ಎಡ್ಡೆ ಕಲ್ಪದ MBBS ಆದ ನೀ ಡಾಕ್ಟರ್ ಮಲ್ಪೋಡು ಡಾಕ್ಟರ್ ಪುಣ್ಯ ಡಾಕ್ಟರ್ ನಮ್ಮ ಮಗಳ ನಮಗ ಸ್ವೀಟ್ ತಿನ್ ಅಮ್ಮಗಳ ಮಂಡಿ ಯಾವ ನಿಕ್ಲ ಮೇಲ ಡ್ರೆಸ್ ಚೇಂಜ್ ಮಲ್ ಪೋ ಡ್ರೆಸ್ ಚೇಂಜ್ ಓಡಿ ಡ್ರೆಸ್ ಚೇಂಜ್ ಇಡೀ ಊರಿಗೆ ಸ್ವೀಟ್ ಬಾಟಾರನು ಬರ್ಬೇಕು ಫೋನಾಗ ಈಗ ಐಡಿಯಲ್ ಐಸ್ ಕ್ರೀಮ್ ನಿನ್ನ ಫೇವ್ರೆಟ್ ಐಸ್ ಕ್ರೀಮ್ ಗೊತ್ತು ಆಗಪ್ಪ ಲೋಕೋಡ್ ಮೇರೆಗೆ ಮಾತ್ರ ಮಗಲಿತ್ತಿಲ್ಲ ಕಮಲ್ಪೇರೆ ದಾದ ಮೋಕೆನ ದಾನ ದಾದಾಗೆ ಇನ್ನ ಮಗನ್ ತುಲೆಗೆ ಅರ್ನ ಮಗಳು ಒಂಜಿ ಕ್ವಿಜ್ ಒಂಜಿ ಫಸ್ಟ್ ಬತ್ತಲ್ ಬಂದು ಇಡೀ ಜಾತ್ರೆ ಮಲ್ಪನ್ನ ಪುಣ್ಯಾರು
ಅಂದ ಅಲೆ ಇಡೀ ಊರಿಗೆ ಸ್ವೀಟ್ ಪಟ್ಟರೆ ಪೋಯಿರಾರು ಈ ದಾದ ಬನ್ಪೆ ಅಲ್ಲ ಆಯನ ಬಗ್ಗೆ ಹೆಂಗ್ ಗೊತ್ತುಜ್ಜ ಅಲೆ ನೆಲ ಟುಂತಾರೆ ಬಿಡು ಪೂಜೆ ಬನ್ಪೆ ಅತ್ಯ ನಿಕ್ಕ ಆನಿ ಗೊತ್ತುಜ್ಜ 2ನೇ ಕ್ಲಾಸ್ ದಾದನ ಒಂಜಿ ಇಲ್ಲಿ ಲೋಟ ತಿಕ್ಕಿನೆಕ್ಕಂಬಿ ಇಡೀ ಊರು ಬಣ್ಣದ ಬೈದಿ ಮಾಮು ಅರ್ನೊಂದು ಜಾನಿದ ಒಂಜಿ ಅವಸ್ಥೆ ಇಂಚಿನೆತ್ತುಂದಿ ಅವೇ ಬನ್ಪುನು ಆಯನ ಪಂಡ್ರನ ಪೂಜೆ ಎಂಕಿ ಆಲೋಲಲು ಬಲೋಲಲ್ಯಾ ಅಲೆ ಅಮ್ಮೆ ರೊಟ್ಟಿಗೆ ಪೋಯಿನ ಅಲ್ಲ ಅಲ್ಲ ಪೋಯಲ ಬೊಕ್ಕೆಂಚಿನೆ ಮಾಮು ಇದಕ್ಕೆ ಚಾಮಲ್ ತೀತೆ ಬಲೆ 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 ಚಾರ್ದು ದುಮ್ಮುಣತ್ತ ಒಂಜಿ ಮಾತ್ರ ಉಂಡತ ಒಂಜಿ ಕೊರುಡಿಯ ಆವ ಬಲೆ ಬಲೆ ಕೊಡ್ತಾರೆ ಸರಿ ಒಂಚೂರ ಪುಲೆ ಪುಣ್ ಮಾರತಿ ಮಗಲ್ನ ಎಲ್ಲೆಲ್ಲೇ ವಿಷಯ ಇಟ್ಲ ಮಲ್ಲ ಖುಷಿ ಪಡೋದಿತ್ತೆ ನಮ್ಮೇಲೆ ದಿನ ಪೋಯ್ ಲೆಕ್ಕನೇ ಮಗಲ್ನ PUC ರಿಸಲ್ಟ್ ಬರ್ಪುಂಡು ಯಾನ ಪನ್ಲೆಕ್ಕನೆ ಮಲ್ಕೊಂಡು ಮಗ ಈ ಪಪ್ಪಗೆ ಏಪಲ ಬೇಜಾರು ಬರಬೇಕು ಇಜ್ಜಿ ಪಪ್ಪ ಬೇಜಾರ್ಕೊ ತುಕ ಇನ್ಸಿರ್ಗಿ ಎನ್ನ ಮಗಳಿಗೆ ಏನ ದೃಷ್ಟಿ ಇತ್ತಂದಲ್ಲ ನೆಟ್ಟೆ ಪಾಡು ಏರ್ನ ದೃಷ್ಟಿ ಇಲ್ಲ ಬುರ್ರೆ ಬಲ್ಲಿ ಹಾ. ಕುಡರಂ ದೃಷ್ಟಿ ಹೊರನೆ ತೆಪ್ಪು ನೀ ಕುಡರಂ ಎನ್ನ ಮಗ ಏರ್ನ ದೃಷ್ಟಿ ಇಲ್ಲ ಬುರ್ರೆ ಅಲ್ಲಿ ಆವಾವ ಎನ್ನ ಮಗಳಿಗೆ ಏನ ಪುರ ದೃಷ್ಟಿ ಕೊಡ್ದಿಲ್ಲ ಅವ್ ಪೂರ ನೆಟ್ಟೆ ಪಾಡು ಬಲೆ ದಾದಂಡ್ಯಾ ಅಜ್ಜ ಎಂಕ್ಲ ಕ್ಲಾಸ್ ಅಡಿನಿ ಯಾನೆ ಫಸ್ಟ್ ರ್ಯಾಂಕ್ ಎಂಕ್ಲ ಕಾಲೇಜ್ ರಿಸಲ್ಟ್ ಬತ್ತಡು ಪಾಸ ಅಜ್ಜ ಯಾನೆ ಕಾಲೇಜ್ ಫಸ್ಟ್ ಗೊತ್ತುಂಡೆ ಅಂದ್ರ ಕೇನನ ಎನ್ನ ಪುಳ್ಳಿ ಶಾಲೆಗೆ ಫಸ್ಟಿಗೆ ಇರ್ನ ಪುಳ್ಳಿಂದತ್ತು ಎನ್ನ ಮಗಲವು ಈ ಯಾಪ ಬುಟ್ಟು ಕೊರ್ರಮೆ ಕಲ್ವಾ ಎನ್ನ ಪುಳ್ಳಿಗೆ ಫಸ್ಟ್ ವೈದ್ ಲೆಕ್ಕೋಡು ಎಲ್ಲ ಲೆಕ್ಕೊಂಡು ನಾಳ ಕೊರೋಡಿಯ ಉಂತ್ಯ ತೂಪ ಸಾವ ಅತ್ಯ ವಿದ್ಯಾ ಈ ಖುಷಿಟ್ಟು ಹಿಂಗೆ ದಾದಾನ ಮಲ್ಪಡಿಯ ಪಾಸ ಎಂಚಿನ ಪಾಸ ಇಡೀ ಕಾಲೇಜ್ ಇಡೀ ಫಸ್ಟ್ ರ್ಯಾಂಕ್ ಬೈತಲ್ಲ ಎನ್ನ ಮಗ ಅಂದಂಕಲ್ ಗೊತ್ತಾ ವಿಜಯಲ್ಲ ಬಂಗಾಣ ಮಿನಿ ಅಯ್ಯೋ ಬಾವ ಯಾನ್ ಪಣ್ಣ ಅರ್ಥ ಆಪ್ನ ಈ ಮನೆ ಅರ್ಥ ಅಂದ್ ಯಾನ್ ಅಲ್ಲ ಇಷ್ಟದ ಲೆಕ್ಕ ಬಂತ ನೆಡ್ಡಾತ ಇಷ್ಟ ಪಣ್ಣದಿ ಅಲ್ಲ ಇಷ್ಟದಾದ ಎಂಕು ಗೊತ್ತಿಜ ಮಾರ ಬಾವ ಹೆಂಗ್ ಗೊತ್ತನು ಅಲ್ಲಿ ದಾದ ಕಲ್ಪೊಡ್ ಹೆಂಗ್ ಗೊತ್ತಿಜ ಡಾಕ್ಟ್ರೆ ಹಪ್ಪೈ ನಿಕ್ಕ ಆಸೆ ಉಂಡ ನಿಕ್ಕ ಆಸೆ ಉಂಡ ಎಂಚಿನ ಅಲ್ಡೆಂಜಿನಕೇನು ಆಸೆ ಅಲ್ಡೆಂಜಿನಕೇನು ಬಾಲೆ ಅಲ್ಡ ದಾದಿನಕೇನು ಯಾನು ಉಲ್ಲತ ಏನೋಡ ಆಪುಣತ ಬಾವ ಅಯ್ಯೋ ದಾದ ಅತ್ಯ ಎನ್ನ ಮಗಳೇನು ದಾದ ಕಲ್ಪೊಡ್ ಹೆಂಗ್ ಗೊತ್ತಿಜೆ ಬಾವ ಹೆಂಗ್ ಗೊತ್ತಿಜ್ಜ ಅತೈಕಿ ಆತದ ಯಾನ್ ಕಾಲೆಲ್ಲ ಕೇಳಿ ಎಂಕಲೆಂಜ ಮಗಳಿಜ್ಜಲ್ಲ ಯಾನ್ ಪನೊಂದುಲ್ಲತ ಮಾರ ಎನ್ನ ಮಗಳೇನು ಡಾಕ್ಟರ್ ಮಲ್ಪೇನ್ ಯಾನ್ ಪನೊಂದುಲ್ಲತ ಹಾಗೆ ಯಾತ ರಾಶ ಹೊಡ್ದಾಯ ಮಾರೆ ಯಾನ್ ಕಾಲಿ ಕೇಣಿ ಆತ ಅಡಿ ಕೇಂದ್ರ ದಾತಪ್ಪುಣ ಎಂಕಲೆಂಜ ಮಗಲುಲ್ಲ ಮಾರೆ ಅಂದಿ ಇದು ಯಾವುದು ಪಾತಿರಿ ಯಾನ್ ಪನೊಂದು ಎನ್ನ ಮಗಳೇನು ದಾದ ಕಲ್ಪೊಡ್ ದಾದ ಬೋಡಣ್ಣ ನಿನ್ನ ಬೇಲೆ ದಾದುಂಡ ಐನು ಮಂದು ಅರ್ಥಂಡ ಎನ್ನ ಬೇಲೆ ದಾದಂತೀರ ಮನ್ಪು ಜಾಲ್ ಪನ್ನೆ ಕ್ಯಾನ್ ಬೈದಿನಿ ಗೊತ್ತಾದ ಈ ದಾಗಿಂಚ ಜೋಡು ಪಾತಿರು ವಿದ್ಯೆ ಯಾನೊಂದು ಪನೊಂದಿಲ್ಲ ಎನ್ನ ಮಗಳನ್ನ ವಿಚಾರ ಏರು ಬತ್ತನೆ ಯಾನ್ ಬಿಡುಪು ಜಾತಿ ಅತ ದಾದ ಪಂಡೆ ಬಲ್ಲೆ ಅತ್ತದಿ ಎನ್ನ ಎಂಕ ಆಸೆಚ್ಚ ಎನ್ನ ಮಗಳ ಡಾಕ್ಟರ್ ಅವ್ರನ್ನ ಎಂಕ ಆಸೆಚ್ಚ ಐನು ಮೇನ್ಯ ಮಂತನು ಮೇನ್ಯ ಮಂದು 10 ಮರ ಐಕಿದ ಆತನಿಗೆ ರಾಶ ಯಾನ್ ಪನೊಂದಿಲ್ಲ ಬಾವ ಯಾನ್ ಸುರುಕೆ ಪನೊಂದಿಲ್ಲ ನಿನ್ನ ಬೇಲೆ ಎತ್ತು ಆತ್ಮ ಅಲ್ಪ ನಡಪು ಅದು ನಡಪು ಮಾಡ್ರೆ ನೀನ್ ಇಲ್ಲರಲ್ಲ ಬೈದ್ಯ ಆ ಲೆತ್ತಿನಾಗಿ ಬೈದಿದ್ಯ ಈ ಪಾತಿರು ಮಾರ ಆರೇಂಜಿನ ಬಾತಿರು ಅಜ್ಜ ಈ ದಾದಿ ಬಾತಿರು ಎಂಗ್ಲೆ ಬರ್ಬು ವಿದ್ಯಾ ಪೋಯರ ಪನ ನಾತಿ ಕೋಪೆ ಮಾರೆ ನಡಪು ನಡಪು ಏನ್ ಈ ಎಂಗಿನ ಅನ್ಪಿನಿ ತಡ್ಡೆ ಕಡಪಜ್ಜಿ ಇಲ್ಲರ ಬಾತಿಂದ ಈ ಲೆತ್ತಿನಾಗಿ ಬೈದಿನಿ ಒಂಜಿ ತೊಟ್ಟು ನೀರು ಬರ ಐಡೆ ನನ್ನ ಮಗಲ್ಲಿ ಪೋ ಮಾರೆ ಬರ್ಪುನೇಜಿ ಸಾವುನ್ ಮಗು ಅನ್ನೆ ಅಲ್ಲ ಎನ್ನ ಮಗಳೇನು ದಾದ ಕಲ್ಪನೆ ಹೆಂಗ್ ಗೊತ್ತಿಜ್ಜೆ ಆಯನ್ನೇ ಬಂದು ಡಾಕ್ಟರ್ ಕಲ್ಪವೇನ್ ಎನ್ನ ಮಗಳೇನು ಡಾಕ್ಟರ್ ಕಲ್ಪವೇನಿ ಆಯನ ಜೋಕ್ಲೇನು ಗೌರ್ಮೆಂಟ್ ಶಾಲೆ ಪಾಡ್ನೆಟಾನ್
ఎన్న మగాలి డాక్టర్ ఎంబీబీఎస్ అంటే ಗೊತ್ತುండే అయి పోదాండతే మళ్ళా పండి మళ్ళా జంత లేక బద్దదు ఎన్న మగాలి పుణ్య సారీ అవు ఈ నెక్స్ట్ దాదా ఆడుందిలా నెక్స్ట్ అవే నెక్స్ట్ దాదా ఆడుందిలా నెక్స్ట్ అవే నెక్స్ట్ దాదా ఆడుందిలా ಅಕ್ಕ ಕಾಲ್ ಮಲ್ದಿತ್ತೇರು ಇಂಗ ಪನರನ್ನ ಮದತ್ ಬೋದಿತ್ತಂಡು ಒಂಜಿ ಕಾರ್ಕಳ ಒಂಜಿ ಕಾಲೇಜ್ ಉಂಡತೆ ನಿತ್ಯ ಕಾಲೇಜ್ ಬಾರಿ ಕಾಲೇಜಿಗೆ ಅದೇ ಅಲ್ಲೆಲ್ಲ ಅಡೆಗೆ ಜಾಯಿನ್ ಮಲ್ಪುವರಿಗೆ ಅತ್ ಅವಳು ಜಾಯಿನ್ ಮಲ್ಪೋಡಂಡ ಪರ್ಸೆಂಟೇಜ್ ಎಲ್ಲ ಜಾಸ್ತಿ ಬೋಡಿ ಇದಾದ ಪಾತಿರ್ಲಿ ಎನ್ನ ಮಗಳ ರ್ಯಾಂಕ್ ಸ್ಟೂಡೆಂಟ್ ಇಡೀ ಕಾಲೇಜಿಗೆ ಫಸ್ಟ್ ಬೈದಿ ನಾನು ಅಲ್ಲೇ ಕೊಂಚ ಸೀಟ್ ತಿಕ್ಕನೆ ಅತ ಮಗ ಅಂಚತ್ 6 ಮಂತ್ ಕೋರ್ಸ್ ಅವತ್ತಂದೆ 6 ಮಂತ್ ಆವಡು 1 ವರ್ಷ ಆವಡಿ ಖರ್ಚು ಮಂಪರೆ ಯಾನಿಟ್ಟೇನ ಕುಲ್ಲಕ ಕಲ್ಪಾಕ ಎಂಟ ಎನ್ನ ಮಗ ಅದು ದಾದ ಪಾತಿರ್ನು ಆತ ದೂರ ಕಾಲೇಜಿಗೆ ನಮ್ಮ ಮಗಳೇನು ಕಡಪುಟ್ನ ನಮ್ಮ ಇಂಜ ಅಂತ ನಮ್ಮ ಮಗಳೇನು ಹಾಸ್ಟೆಲ್ ಪಾಡ್ದು ಅಲ್ಪನೆ ಕಲ್ಪಾಡು ಅದು ಪ್ಲೀಸ್ ಪಪ್ಪ ಯಾನ್ ಹಾಸ್ಟೆಲ್ ಪೋಪುಜಿ ಪಪ್ಪ ಪ್ಲೀಸ್ ಪಪ್ಪ ಯಾ ಪಂದ್ರಂಗೇನು ಈ ಹಾಸ್ಟೆಲ್ ಕುಲ್ಲು ನಿಕ್ಕೆ ನಿನ್ನ ಎಡ್ಡೆಗೆ ಬಂದ್ಪನ್ ಬಾಲೆ ನಿನ್ನ ಎಡ್ಡೆಗೆ ಬಂದ್ಪನ್ ದೇವಣ್ಣ ಹಾಸ್ಟೆಲ್ ಕುಳ್ಳ ಈ ವರ್ತಿ ಹತ್ತು ಬಾಕಿದ ಜೋಕ್ಲು ಮಾತುಲ್ಲಿ ಅಕ್ನೊಟ್ಟಿ ಕುಲ್ದು ಕಲ್ತದು ಈ ಎಡ್ಡೆ ಹೊಡ್ಮ ಪ್ಲೀಸ್ ಪಪ್ಪ ಪೋಪುಜಿ ನಿಗ್ಲೆನ್ ಕೊಡು ಬರಿ ಯಾ ಪನ್ಪೆ ಯಾ ಪೋಪುಜಿ ನಿಕ್ಕು ಅಲ್ಲ ಪಂಡ ಅರ್ಥ ಜಟಿ ಆಪುಂಡು ಈ ದಾರಿಗೆ ಯಾಕೆ ಜೋರ್ ಮನಿ ಪೊಚ್ಚಿ ಪಂಡತ ಈ ಮನಿ ಪೊಚ್ಚಿ నీకు ఒర పండారు తబ్జా మా తమ్ములు ఈ పని లేక కేంద్ర యాందేపును ಈ ಹಾಸ್ಟೆಲ್ ಪೋಪ ಹಾಸ್ಟೆಲ್ ಹೋದು ಎಡ್ಡೆ ಕಲ್ತದು ಡಾಕ್ಟರ್ ಅಪ್ಪ ವಿದ್ಯಾ ಅಲ್ಲಿನ ಮಹೇಶ್ವರ ಪಾತಿರ್ ఆయన మగల అవే కాలేజ్ అత యాన్ల అవే కాలేజ్ మొన్న ఎన్పాడు ఎన్న మగలి డాక్టర్ ఆడు డాక్టర్ పుణ్యన అమ్మి ಆಯ್ತಾನೆ ಬಾಲ ಸೀದಾ పోయి నీ వెచ్చడు పోయి నేను హాస్టల్ పాడవరికి పప్ప యానిట్లే పొరుదు పోబుజా హాస్టల్ కుల్లో చెంగ బంగాపు ఏ రాయ్ పన్ననా ఆడ పండిజా నీ బొచ్చింది అది యాం పోబుజా మూల కల్పేంచ పప్పడ పల్లెయిరు యాని ఎంతిర పన్పునియా యాన్ పన్న ఆయకేనేనా ఎంచిన జీవిత కేంద్రిగే ఎందే పునియా అబ్బో ఉంత్యా బాల ఏ కే ఇడకేనియా PUC ಫಸ್ಟ್ ಸಂಗತಿನ ಪುಣ್ಯ ಪಪ್ಪ ಬಂಡಿ ಲೆಕ್ಕನೆ ನಿಟ್ಟೆ ಕಾಲೇಜ ನೀಟ್ ಎಕ್ಸಾಮ್ ಬರೆದಿಲ್ಲ ಬರ್ಪಲ್ಲ ವಿದ್ಯಾ ರಿಸಲ್ಟ್ ಅದ ರಿಸಲ್ಟ್ ಬಾಲೆ ರಿಸಲ್ಟ್ ಅದ ಇದಕ್ಕೆ ಚಾ ದಿವಡ ಅಥವಾ ಕಾಫಿ ದಿವಡ ಯಾನ ರಿಸಲ್ಟ್ ದ ಮಂಡೆ ಬೆಚ್ಚಡುಲೆ ಚಾ ದಿವಡ ಕಾಫಿ ದಿವಡ ಅನ್ಕೊಂಡಲ್ಲ ಬಾಲೆದ ರಿಸಲ್ಟ್ ದಾದ ಅಂಡಿಯಾ ಅನ್ಸತ್ತ ಅಮ್ಮ ಕಾಲ್ ಮಲ್ದಿತ್ತೀರಿ ಕಡೆಗೆ ಈ ಕಾಲ್ ಮಲ್ಪುಡಿಗೆವರ ಯಾ ನಿಂಡಕೇನು ನಿಂಡಕೇನು ಬಾಲೆದ ಪುಣ್ಯನ ರಿಸಲ್ಟ್ ದಾದ ರಿಸಲ್ಟ್ ದಾದ ಅಂಡಿಯಾ ಅತ್ತು ಅವನ್ ಎಂತ ದಾಯಕೇನು ಈ ಆಲ್ಟನೆ ಕೇಳೆ ಅಲ್ಲಿ ಉಲ್ಲಲತ ಪುಣ್ಯ
ಓಡಿ ಹೆಚ್ಚು ಮಗ ಯಾನಾನಿ ನೆರಿಯ ತಲೆಗೆ ಓಡಿ ಯಾನ ಬೆಚ್ಚೋಡು ಬಾತೇನೆ ಇಡ ಬಲ್ಲೆ ಮಗ ರಿಸಲ್ಟ್ ದಾದಂడి ಅದು ರಿಸಲ್ಟ್ ದಾದಂడి ಮಾರ್ಕ್ ಎತ್ತು 250 ಪಪ್ಪ ಎತ್ತು 250 ಇದು ಪನ್ಪನಿಗೆ 250ಗೆ ಅಂದಿ ಬಯಾಲಜಿದಂತೂ ಮಾರ್ಕೆ ಇಜ್ಜಲ್ಲ. 250 ನಿಜ 250 ಅಂದು ಪಪ್ಪ ಒಂಜಿ ಫಸ್ಟ್ ಕ್ಲಾಸ್ ಅಂಡ್ಲ ಉಂಡ ಇಜ್ಜಿ ಪೋಂಡ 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 ಮರ್ಯಾದೆ ಪೋಂಡ ಪಿಸಿಡಿ ರ್ಯಾಂಕ್ ಫಸ್ಟ್ ರ್ಯಾಂಕ್ 250 ಫಸ್ಟ್ ಕ್ಲಾಸ್ಲ ಇಜ್ಜಾತ ಇಡೀ ಊರುಡು ಬಂತೆ ಇಡೀ ಊರುಡು ಬಂತೆ ಎನ್ನ ಮಗಳು ಡಾಕ್ಟರ್ ಅಪ್ಪಲ್ಲಿ ಡಾಕ್ಟರ್ ತೂಲೆಯ ಮರ್ಯಾದೆ ಎತ್ತಲ್ಲ 250 ಪಪ್ಪ ಇರ್ ಬೋಲಿ ಪೋಚಿ ಪಪ್ಪ ಸಾರಿ ಪಪ್ಪ ಪಪ್ಪ ಹೆಂಗ ಮಸ್ತ್ ಬೋರ್ಡಿಗೆ ಒಂದು ಇತ್ತಂಡೆ ಎಕ್ಸಾಮ್ ಎಂಚೊಂಡ ಅದನ್ನ ಓದುದಾತಿ ಬಂದು ಪಪ್ಪ ಸಾರಿ ಪಪ್ಪ ಹೆಂಗ ಪಕ್ಕ ಡಾಕ್ಟರ್ ಇಷ್ಟ ಇಚ್ಚಿ ಪಪ್ಪ ಡಾಕ್ಟರ್ ಯಾರ ಇಷ್ಟ ಇಚ್ಚಿ ಡಾಕ್ಟರ್ ಇರ್ತಿ ಬೊಕ್ಕದ ಪಪ್ಪ ಯಾನು ಈ ಯಾನು ಆರ್ಟಿಸ್ಟ್ ಆರ್ಟಿಸ್ಟ್ ತೂಲ ಪನ್ಪನಗೇನೆ ಆರ್ಟಿಸ್ಟ್ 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 ಅದೇನಿನ ಬಂಗಾರದ ಗಟ್ಟಿಗನಪನ ಗಟ್ಟಿಗನಪನ ಇಲ್ಲ ರಿಸಮನ್ಗನಪ ಅತ್ತೆ ಪನ್ಪನಕೇನಿಯ ಇದು ಆರ್ಟಿಸ್ಟ್ ಅಪ್ಪಲಿಗೆ ಅಲ್ಲೇನು ಈತ್ ಲಕ್ಷ ಗಟ್ಟಲೆ ಖರ್ಚು ಮಾಡ್ತದ PUC ಅವು ಒಂದು ಮಾತ್ರ ಏರೆಗೆ ಎಂಕಾವು ಆತ ಬುಕ್ಸ್ ಮಾತ್ರ ಏರೆಗೆ ಏರೆಗವು ಆರ್ಟಿಸ್ಟ್ ಅಪ್ಪಲಿಗೆ ಆರ್ಟಿಸ್ಟ್ ಅಪ್ಪಲ್ ಮಾತ ನಿನ್ನಡ್ದ ನೀ ಈ ಕೊಡ್ತೀನ ಸಸ್ತಾರ ಇಡೀ ಊರುಡೆನ ಮರ್ಯಾದೆ ಪೊಂಡತ್ತ ಊರುಡೆನ ಮರ್ಯಾದೆ ಪೊಂಡು ಐ ಕಿತ್ತ ಇರ್ ಗರ್ವ ಮಲ್ತಂಡ ಆಪುಂಡ ನಿಕ್ಕ ಗೊತ್ತಿದ್ದ ವಿದ್ಯಾ అది ಡಾಕ್ಟರ್ ಬತ್ತದ ಅಲ್ಲ ಬಾಲೆನ್ ಕಂತು ಕೂರ್ನಾಗ ಏನೊಂಜಿ ಕನೆ ಎನ್ನ ಮಗಲೇನು ಎಡ್ಡೆ ಕಲ್ಪೋಡು MBBS ಮಾಡ್ಬೋಡು ಡಾಕ್ಟರ್ ಹೊಲ್ಬೋಡು ಮಾತ ಅಲ್ಲ ಗಡಿದೆತ್ತಲ್ಲ ಅಣ್ಣ ಮೂಲ ಆರ್ಟ್ ಪಂಪನ ತುಳೆಯಲ್ಲ ಆರ್ಟಿಸ್ಟ್ ಆಪಲ್ಗೆ ಆರ್ಟಿಸ್ಟ್ ಆಪಲ್ ಮರ್ಯಾದೆ ಎತ್ತಲ್ಯ ಮರ್ಯಾದೆ ಎತ್ತಲ್ಲ ವನಸ್ಸು ಕೊರ್ಕಂದಿತ್ತೆ ಮನಸ್ಸುಲ ಇತ್ತು ಕಾರ್ಮದು ಏ ಪುಣ್ಯ ಏನು ಇನಿ ಪನ್ನೊಂದಿಲ್ಲ ಈ ಬದುಕುಂಡಲ್ಲ ಸೈತುಂಡಲ್ಲ ಡಾಕ್ಟರ್ ಅದೇ ಸೈಯೊಡ್ ದಾದಿ ಕಲ್ಪ ಪುಳ್ಳಿ ಪನ್ಪನೆಗೆ ಅಂದಾರ ಯಾನ್ ಆಸೆ ಇಡಿತ್ತೆ ಡಾಕ್ಟರ್ ಮಲ್ಪೊಡಿ MBBS ಮಲ್ಪೊಡು ನಂಡ ಆರ್ಟಿಸ್ಟ್ ಆಪಲ್ಗೆ ಎನ್ನ ಮಗಳು ಡಾಕ್ಟರ್ ಅವಡು ಎನ್ನ ಆಸೆ ಎನ್ನ ಮಗಳು ಡಾಕ್ಟರ್ ಅವಡಿಯಲ್ಲಿ ಈ ದಾದ ಪಾತ್ರ ಮರ ಅಲ್ಲಿಗೆ ಇಷ್ಟ ದಿನ ಅಲ್ಲಿ ಇಷ್ಟ ದಿನ ಅವಡತ್ತ ಇಂದೆ ಪಪ್ಪ ಈ ವಿಷಯ ಈರ್ ಪಾತ್ರ ಈ ವಿಷಯ ಇಲ್ಲ ಮಾತಾಡ ಅತ್ತೆ ಎನ್ನ ಮಗಳು ಮುಚ್ಚಿ ಬಾಯಿ ಮುಚ್ಚಿ ಈತ ಸಮಯ ಬಾಯಿ ಮುಚ್ಚಿದ ಕುಲ್ಲೇಟ ಈ ಪಾತ್ರ ಇರತ್ತ ನಾ ಇನಿ ಈ ಪಾತ್ರ ಯಾ ಪಾತ್ರ ಅಲ್ಲಿಗೆ ದಾದ ಇಷ್ಟು ನಾವೇ ಅವಡತ್ತ ಅತ್ತಮೆ ಈ ನರಮಣೆ ಬೈ ಇಂಜಿ ಬೈ ನಾಯಿಗೆ ಹಾಕಿಲ್ಲ ಹಾಕೋತ ಬಾಲೆಗೆ ಕಲ್ಪು ಒಂದು ಆ ಬಾಲೆ ಇಷ್ಟ ಐತಿ ನಿಂದ ಏತಲ್ಲ ಬಂದ ಮೇಲೆ ಅಡಿ ಒಪ್ಪಿ ಜಂಚ ಒಪ್ಪಿ ಅಂಚತ್ ಪಪ್ಪ ಯಾಂದಲ ಅಲ್ಲ ಮಿತ್ತು ಗರ್ವಡ ಹಾಕಿನಿ ಮೋಕೆಡ ಹಾಕಿನಿ ದಾ ಮಾರ ನಿಕ್ಕ ಅರ್ಥ ಹೆಂಗ ಅರ್ಥ ಬಿಡು ನಿಕ್ಕ ಮೋಕೆ ಜಿನ ಬಂಡನ ನಿಕ್ಕ ಮೋಕೆ ಉಂಡಿಯ ಅದಿನ ಮೋಕೆ ಅಲ್ಲಿಗೆ ಭಯಂಕರ ಸಸಾರ ಆಪಿಲಾಗ ಆಪು ಜೊತೆ ಈ ದಾದ ಪಂಪಯ ಹತ್ತಬೆ ಈ ದಾದ ಮಂತಿರ್ಬೆ ಈ ಕಾಲದಿಂದ ಅದ ಇದು ದಾದ ಮೇಲೆ ಅಂತದಲ್ಲ ಬೇ ಆತ ಪಪ್ಪ ಎನ್ನ ವಿಷಯ ಬಿಡ್ಲಿ ಎನ್ನ ಮಗಳು ಡಾಕ್ಟರ್ ಅವಡಿ ಏನು ಇಡೀ ಪಂದವ ಇದೆ ಎನ್ನ ಮಗಳು ಡಾಕ್ಟರ್ ಆವಡೆ ಅಲ್ಲ ಎನ್ನ ಮಗಳು ಪಂಪ ಮಾರ ಈ ಪಪ್ಪ ಚೂರು ಬಂಡರ ಅರ್ಥ ಆಪ್ತಿಬೆ ಬಲೆ ದಾದದೆ ದಾದದೆ ಬಲೆ ಪುಣ್ಯ ಬಲೆ ದಾದದೆ ಪಪ್ಪ ದಾದ ಬಲೆ ಪದಮ್ಮ ದಾದ ಈಕೀಗ್ಲಿ ದಾದ ಬಲೆ ಪುಣ್ಯ ಏಯ್ ಅದೇ ಕೇಳ ದಾದಾದಿ ಬಲೆ ಬಲೆ ಪಾತಿ ಹೆಂಗನ ಬೇ
ಇಚ್ಚಿರ ಸೂಪರ್ ಮಾರಾಗೆ ಫುಲ್ಲು ದಾದಿ ಪುಣ್ಯ ಅಲ್ಲ సారీ పప్ప ఈయన కన్నా నిజం అనిపోయినాడు తాయిచి యాన్ డాక్టర్ అవడుంది ఈరెన్ నిండలా ఇంక ఆర్టిస్ట్ అవడుంది ఆశ ఇస్తాడు మళ్ళీ ఆర్టిస్ట్ ಅದು ಮಾತರ್ಲಿರೇನು ಪುಣ್ಯನ ಪಪ್ಪಗೇಂದು ಪನ್ಪುಲಕ ಸಾಧಿಸೋಡುಂದಿ ಅಂಡ ಈರ್ಪೊಕ ಯಾನೆನಿ ನೀನು ಓಲ ನಿಜಂ ಅನ್ಪೆರಾಯಿಚಿ ಐಕ್ಯಾನು ಏನ ಜೀವನೆ ದತ್ತುಂಡ ಸಾರಿ ಪಪ್ಪ ದಾದಿಯೇ ದಾದ ಸೋದಲ್ಲರಿಯೇ ಎಂಜಿನಾನ್ ಬೇ ದಾದ ಬನ್ನಿ ಬಾಬು ಈ ದಾದ ಕೇಳಿ ಪುಣ್ಯ ಬಿದ್ದಾದ ಬೇ ಪೋಯ್ ಮೇ ಡಾಕ್ಟರ್ ಬೇ ಬೇ ಎತ್ತದು ಪೋಯಿ ಆಪುಜಿ ಬಾಬಾ ದಾದ ಬನ್ನಿ ಎಂಜಾನ್ ಬೇ ಪುಣ್ಯ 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 ದಾದಿಯೇ ಎನ್ನ ಪೋಟಿ ಕೇട്ട് ವಿಷ ದೊತ್ತೊಂದಿಲ್ಲ ವಿಷ ಸೈತವೇ ಮೂತಿಗೆ ಹತ್ತಾಯ ಎಲ್ಲಿ ಹತ್ತಮೇಲೆ ಪುಣ್ಯದ ಎಷ್ಟು ಸೋಕು ಮಾಡ್ಬೇಯ ಈ ನರ ಮಾಡಬೇ ನನ್ನ ಪುಳ್ಳಿನಿ ಪುಳ್ಳಿ ಸಾಯ್ತೀನಿ ಹತ್ತಬೇ ಈ ಕೆರ್ಲಿ ಅಪ್ಪ ಅಮ್ಮನ ಮೂಕೆ ಏಪಲ ಹಿಂಸೆ ಆಗಬಲ್ಲಿ ಜೋಕ್ಲೆಗ್ ದಾದ ಬೋಡ ಬಂದು ನಮ್ಮ ತೆರಿಯೊಂದಕ್ಲೆಗ್ ಬೋಡಾಯ ನಮ್ಮಂತಡ ನಮಗ್ ಬೋಡಾಯ ನಾಕುಲ್ ನಿಜ ಮನ್ಪೇರ್ ರಾಜಶ್ರೀ ಕುಡ್ಲ ಬದಲ ತುಳುಟಂಜಿ ಪಾತ್ರ ಒಂಜಿ ಗಾದೆ ಉಂಡು ಉಮಿ ಮುಕ್ಕಿಯಲೆ ಪೋಯೆ ತೌಡು ಮುಕ್ಕಿಯಲೆ ಬತ್ತೆ ಅಂದು ಒಂದು ಹಾಳಿಗೆ ಬನ್ನೊಚ್ಚಿತಿನ ಪಾತ್ರ ಒರಿ ಬೋಂಡ 5 ದಸಲ್ ಕೊಡರಿ ಬತ್ತೆ ಅಂದೊಂಜಿ ಪಾತ್ರ ಅಂಡ ಮುಲ್ಪೈತ ವಿರುದ್ಧ ಒಂಜಿ ಸಂಚಿನ್ ತುಣುಂದಾಂಡ ಅವು ಬಂಗಾರಂದಂಡ ಬೊಕ್ಕೊಂದು ಸಂಚಿ ವಜ್ರದೆಲ್ಲ ಕೈಡ್ದೆ ಎಡೆಡ್ಡೆ ಸಂಚಿಲು ಬರೋದಂದ್ರೆ ಎಡೆಡ್ಡೆ ಕಲಾವಿದರು ಬರೋದಿಲ್ಲ ಬಹುಶಃ ಎಷ್ಟೋ ಜನಕ್ಕೆ ಗೊತ್ತಿಜ್ಜಂದಿನಂಚಿತ್ತಿನ ಅದ್ಭುತವಿನ ಕಲಾವಿದರು ಮದೆರ್ದು ಈ ಲೋಕದ ಅದಕ್ಕೆ ಬರೋದಿಲ್ಲರು ಲೋಕದ ಬಲ್ಪುಗು ಬರೋದಿಲ್ಲರು ಒಂದೊಂದು ಬಾರಿ ಸಾರ್ಥಕದ ಸೆನಂದೆನ್ವೆ ಕುಡಂಜಿ ಅಕಲ ಸಂಗತಿ ದಾದ ಬಂಡ ಒರಿ ಅಮ್ಮೆರೆಗೆ ಮಗಳು ಡಾಕ್ಟರ್ ಅವಡೊಂದಿತ್ತಂಡು ಅಂಡ್ ಮಗಳಿಗೆ ಆರ್ಟಿಸ್ಟ್ ಅವಡೊಂದು ಆಸೆ ಆಯ್ತಂಡು ಆರ್ಟಿಸ್ಟ್ಲ ಡಾಕ್ಟರ್ ಅವಲಿಂದ ತೋಜಾದು ಕೊಡ್ತೀನ ನಮ್ಮ ತೀರ್ಪುಗಾರರು ಡಾಕ್ಟರ್ ದೇವದಾಸ್ ಕಾಪಿಗಾಡ್ ನಮ್ಮ ಇನಿತ್ತ ಈ ಒಂಜಿ ಯಜ್ಞದ ಬಗೆಟ್ಟು ಸುರುತ್ತಾ ಈರಡ ನುಡಿಕೆನೊಂದಲ್ಲ ಅಣ್ಣ ಮರ್ದಗೋರ್ ರ್ಯಾಪಜೆ ಅವನೇ ಪಂತೆ ತೆಲಿಕೆದ ಮರದು ಭಾರಿ ಮಲ್ಲ ಮರದಿಗೆ ಸೊ ಅವು ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಒಂತೆ ದಾದಾಂಡ್ ಬಣ್ಣಗ ನೆಕ್ಕ ಞಯ್ಯಾಂಡು ಅಂತೆ ಪುನಃ ರಿಪೀಟ್ ಬರ್ತಾನೆ ಕೆಲವು ಡೈಲಾಗ್ ಮಾತ ಕಾನ್ಸೆಪ್ಟ್ ಅವು ಎಡ್ಡೆ ಕಾನ್ಸೆಪ್ಟ್ ಒಂಜಿ ಜೋಕ್ಲಿಂದ ನಮ್ಮ ಫೋರ್ಸ್ ಮಲ್ಪೆರೆ ಬಲ್ಲಿ ಅಕ್ಲನ ಇಂಚಿನ ಅಭಿರುಚಿ ಉಂಡು ಅಕ್ಲಿಗೆ ದಾದ ಮಲ್ಪೆರೆ ಉಂಡು ಐಕ್ ನಮ್ಮ ಸಪೋರ್ಟ್ ಮಲ್ತೊಂದು ಬೋಡು ಅಕ್ಲನ ಮಲ್ಪೋಡು ಬಂದ್ಬಿಡು ಒಂದು ಎಡ್ಡೆ ಉದ್ದೇಶದ ಒಂದು ನಿಕ್ಲ ಉದ್ದೇಶ ಪರ ಕರೆಕ್ಟ್ ಇತ್ತು ಕಲಾವಿದರು ಮಾತಿರಲ್ಲ ಎಡ್ಡೆ ಮಲ್ದಾರ ಏರ್ ಲೈಟ್ ದೂರ ಬರ್ತಾರೆ ದಾಲಜ್ಜಿ ಬಟ್ ರಿಪೀಟ್ ಆನು ಮಸ್ತ್ ಸರ್ತಿ ರಿಪೀಟ್ ಆಂಡು ಅವರ ಫಸ್ಟ್ ಬತ್ತಲು ಕುಡವರ ರ್ಯಾಂಕ್ ಬತ್ತಲು ಕುಡವರ ಫಸ್ಟ್ ಬತ್ತಲು ಕುಡವರ ಡಾಕ್ಟರ್ ಆಯಲು ಕುಡವರ ಅಂಚ ರಿಪೀಟ್ ಅವನು ಆ ಟೈಮನ್ನು ಬೇತೆಗೆ ಅಲ್ಲ ಬೇತೆ ಆ್ಯಕ್ಟಿವಿಟೀಸಿಗೆ ಯೂಸ್ ಮಾಡ್ದಲ್ಲಿ ಹಿಂದೆ ಇಂಕ್ ಆಂಡು ಅವೇನೇ ಕೂಡ ಬಿಡ್ಸಿತ್ತನು ಬಟ್ ಎಡ್ಡೆ ಟೋಟಲಿ ನಿಕ್ಲ ಪ್ರಯತ್ನ ಎಡ್ಡೆ ಆಯ್ತು ಗುಡ್ ಲಕ್ ಸ್ವಲ್ಪ ವಿಜಯಣ್ಣ ನಮಸ್ಕಾರ ರಾಜಶ್ರೀ ಕುಡ್ಲ ನಮಸ್ತೆ ಸರ್ ರಿಪೀಟ್ ದಾಯ ಇನ್ನು ಬನ್ಲೆ ಸವ್ಯ ರಿಪೀಟ್ ದಾಯ ಮಲ್ತೀನಿ ರೀ ಒಂಜಿ ಕಾರಣಕ್ಕೆ ಮಲ್ತಾರ ಹತ್ತು ಸವ್ಯಾಗ ಕೋಪ ಬರಡುಂದಾಂಡ ರಿಪೀಟ್ ಆದ ಟೆಂಪೋ ಬತ್ತು ಇರೇ ಬ್ಲಾಸ್ಟ್ ಔಟ್ ಅದೇ ಐಕ್ ಮಲ್ತೀನಿ ಅದೇ ಖಂಡಿತ ಅದೇ ಮಗಳದಲ್ಲ ಅಂಚೆನ ಆಯ್ನಿ ಎಂಜಿನ ನೋಡ ಮಗಳ ಮಿತ್ತು ಕೋಪ ಬರಡುಂದಾಂಡ ಆರ್ಗ್ಯುಮೆಂಟ್ ಆದನು ಐಕ್ ದಾದ ಮಲ್ಪಡು ಗೊತ್ತಂಡೆ ಆತ ಆರ್ಗ್ಯುಮೆಂಟ್ ಮಲ್ಪನ ಹಿಡಿದು ಕೋಪ ಬರ್ಪು ನಂಚಿ ನಾವು ಒಂಜಿ ಡೈಲಾಗ್ ಬಾಂಡಂದ ಕೋಪ ಬತ್ತು ಬಿಡ್ಪುಣ್ ಅರ್ಥ ಅಂಡಿರಿ ರಿಪೀಟ್ ಮಾಡ್ತೀನಿ ಅವೇ ಕಾರಣಕ್ಕೋಸ್ಕರ ಅದೇ ಟೆಂಪೋ ಬಿಲ್ಡಪ್ ಆಯ್ರೆ ಮಲ್ತೀನಿ ಅದೇ ಇರ್ಲ ಬಾವಿರ್ಲ ಅದೇ ಅಂಚ ಮಲ್ತು ಬಿಡ್ಲಿ ಹಾಂ ಅತ್ತು ಅವೇ ಒಂಜಿ ಕೋಪದ ಡೈಲಾಗ್ ಬೈದು ನಮ್ಮೆರನ ಬಾಯ್ದು ಕೋಪ ಬರ್ತದೆ ಬ್ಲಾಸ್ಟ್ ಆತಲ್ಯ ಮೇರನ ಪ್ರತೀಕನ ವಾಯ್ಸ್ ಓಲ್ ತಿಕ್ಕೊಂಡಿರಿ ಹಿನ್ನೆಲೆಗೆ ಅವೇ ನಾನು ಕೇನೊಂದಿತ್ತೆ ವಿಜಯಣ್ಣ ಬಾರಿ ಸೋಕು ತರ್ಪಾಯಿನ ಅವು ಒಂಜಿ ಎಡ್ಡೆ ವಾಯ್ಸ್ ಮಸ್ತ್ ದಿನ ಅಂಡು ಕೇನಂದೆ ಬೊಕ್ಕ ಮುಂಬೈ ಮಂತ್ ಕಡಪುರಿ ಎಡ್ಡೆ ಅಂಡು ಪುಣ್ಯ ಎಡ್ಡೆ ಆ್ಯಕ್ಟರ್ ಆಪುನಂಚಿನ ಒಂದು ಉಂಡು ಕೆಪಾಸಿಟಿ ಉಂಡು
ಎಡ್ಡೆ ಆ್ಯಕ್ಟರ್ ಅವರು ಇದು ಒಂದು ನಾಟಕ ಜೀವನಡೆ ಇಂಚಿನ ಇರ್ನ ಏಮುಂಡು ಆರ್ಟಿಸ್ಟ್ ವರ್ಕ್ ವಿಡಿಯೋ ಸೇಮ ಸೂಪರ್ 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 ಎಡ್ಡೆ ಸಂದೇಶ ಇತ್ತಂಡು ಪಂಡ ಅಕ್ಲೆಗೆ ಓ ಸಾದಿಡೆ ಪೋಡು ಆ ಸಾದಿಡೆ ಪೋರೆ ಎನ್ಕರೇಜ್ ಮಲ್ಪೋಡು ಮನ್ಪುನ ಎಡ್ಡೆ ಸಂದೇಶ ಪೂರೆಲ್ಲ ಎಡ್ಡೆ ಆ್ಯಕ್ಟ್ ಮಲ್ದಾರೆ ಅವೇ ಒಂಜಿ ಮಾತ್ರ ಎಂಕಲ್ ಅವೇ ಡಿಸ್ಟರ್ಬ್ ಆಯ್ನಿ ಒಂಚೂರು ಆ್ಯಂಡ್ ಆ ಡಿಸ್ಟರ್ಬ್ ಒಂದು ದೆಪ್ಪೋಲಿರಿ ಒಂಜಿ ಕೋಪದ ಡೈಲಾಗ್ ಬಾಡ್ದು ಇಮಿಡಿಯೇಟ್ 4 ಸಲ ಆರ್ಗ್ಯುಮೆಂಟ್ ಮಲ್ತು ಮಲ್ಪೋಲಿ ಅವೆ ಸೂಪರ್ ಅದ ಎಡ್ಡೆ ಗುಡ್ ಲಕ್ ಕುഞ്ഞ ಮೊರನರು ಪುಟ್ಟಿ ಅತ್ತಾಯಿ ಬರ್ತ್ಡೇ ಇತ್ತು ನಾಲ್ನ ವಿಶ್ಮಲ್ ಪೇರ್ ಇಲ್ಲಡೆ ಬರ್ಪೆ ಪಂಡಲ್ಲಿ ನಾನು ಓಲಪ್ಪಿದೆ ಇತ್ತೆ ಹ್ಯಾಪಿ ಬರ್ತ್ಡೇ ಈ ವೇದಿಕೆ ಇಡುವನಂತ ಖಂಡಿತ ಮಲ್ಲ ಒಂಜಿ ಅಲ್ಲಿ ನಂಗೆ ತುಳುಕು ತಿಗಜ್ಞ ಪುಣ್ಯ ಅಲ್ಲಿ ಹ್ಯಾಪಿ ಬರ್ತ್ಡೇ ಬಿಲೇಟೆಡ್ ಸ್ವಲ್ಪ ಈ ಬರ್ತಾರೆ ನಮ್ಮ ನೆನವರಿಕೆ ಮಲ್ಪಟ್ಟು ನಮ್ಮ ಪ್ರಾಯೋಜಕರೇನು ವಿಶೇಷವಾದ ಮರ್ಗಿಲ್ದ ಸಹಕಾರ ಕೊಡ್ತೀನಿ ಅಂಚಿತ್ತಿನ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ರಿ ಮೆಕಾಯ್ ಅಂಚನೆ BA ಪ್ಲೈವುಡ್ ಅಮೃತ ನೋನಿ ಐತ ಒಟ್ಟುಗು ನಂದಿನಿ ಶ್ರೀಕೃಷ್ಣ ಗಾರ್ಮೆಂಟ್ಸ್ ಮೂಡಬಿದ್ರಿ ಮಕ್ಕಳ ಮಾತೆರಗಲ ಸೊಲ್ಮನ್ ಮನೊಂದು ತೀರ್ಪುಗಾರರಿಗೆ ಅಭಿನಮಲ್ದಿನ ಕಲಾವಿದರಿಗೆ ಬಿರಾವಡ್ ಬೆನೊಂದು ಪುನಚಿತ್ತಿನ ತಾಂತ್ರಿಕ ವರ್ಗದ ಕಲೆಗೆ ನಮ್ಮ ಮಾತಾ ಪ್ರಾಯೋಜಕರಿಗೆ ದೂಪಿನ ಚಿತ್ತಿನ ವೀಕ್ಷಕ ಬಂಧುಗಳಿಗೆ ಒಂಜೆ ಪಾತ್ರೆಡು ಸೊಲ್ಮನ್ ಮನೊಂದು ನಿತ್ಯ ಗಿಡ್ದಾಗ ಪೋ ಸೊಲ್ಮೇಲ್ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಗ್ ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಾಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು